kita ready അതിലുള്ള എന്നാണ് എന്ത് ഫൈനൽ ಇತ್ತು ನನ್ನ ವನಸ್ಸಾದ ಚಾರ್ ಮಿನಾರ್ ಅಂಚಿ ಮತ್ತ ಹೋದ್ ಬರ್ತೀನಿ ಬಾಯ್ ಬಾಯ್ ಅಲ್ಲಿ ಸಿಕ್ಕದ ಹೋಟ್ಲಿಗೆ ವನಸ್ಸದ ಬೈದ ಅರ್ಧ ಲೈಟ್ಗೆ ತೋಚೋ ಒಂದಿಚ್ಚಿ ಎಲ್ಲ ವೈಫು ಬಾಯಕ್ಕ ಹೈದ್ರಾಬಾದ್ ಬಿರಿಯಾನಿಯೇ ಒಂಜಿ ಫೇಮಸ್ ಅಂಚ ಇತ್ತು ದೂರ ಬತ್ತೊಂದು ಬಿರಿಯಾನಿನೇ ತಿಂದಿದೆ ಎಂಚಪ್ಪನೊಂದು ಹೋಟ್ಲು ಪೋದ ಆವೇನೆ ತಿಂದ ಎರಡು ದಿನ ರಮೇಶ್ ಸರ್ ಬಾಯ್ ದಿದ್ದಾನೆ ಮೇರ್ಲ ಒಂದು ಚಾರ್ಮಿನಾರ್ ಪೋಪಿನ ರೂಟ್ ತುಲೆ ಆಟೋಡ್ ಪೋನಾಗನೆ ಎಂಚಾಂಡು ಇನ್ನೊಂದು ತೋನಾಗನೆ ಎಂಕ್ಲ ಅಂದಾಜು ಮಂತದೋಡು ಏತ್ ರಶ್ ಉಂಡು ಬಂದು ಫುಲ್ ಟ್ರಾಫಿಕ್ ಸುತ್ತ ಪರಿಮಳ ಬರೋದುಂಡು ಸುಖೇತ ಈಗ ಚಾರ್ಮಿನಾರಲ್ಲ ಫಾಲ್ಸ್ ಕಾಣುವ ಇಷ್ಟ ವೈಶು तुले रावण बहिणी फायनली चार्मिनार इतने दिन फोटो तಗೊಂಡಿದ್ದೆ ಡೈರೆಕ್ಟ್ ತಗೊಂಡಿಲ್ಲ ಸ್ಟ್ರೀಟ್ ಚಾರ್ಮಿನಾರ್ ಅಲ್ಲಿ ಮಿಂಚ್ತಿರುವರು ತುಂಡ ಅವಳು ಹಾರ್ಟ್ ತೋಚುನಪ್ಪ ಅವಳು ಫ್ಲವರ್ಸ್ ತುಂಡವಳು ಫುಲ್ ಶಾಪ್ ಚಾರ್ಮಿನಾರ್ದ ತೀರ್ಥರುತ್ತೊಂದು ತುಂಡ ಎಂಚ ತೋಚುಂಡು ಬನ್ ಮಸ್ಕ ಏನ ಕ್ರೀಮ್ ಅಂತ ಪಡೆದು ಕೊಡ್ತೇವೆ ಚಾಪರ ಒಂದು ಕುಲಂದ ಅಲ್ಲ ಕೇಳುತ್ತೆ ಯಾಪರ್ತಿ ಆರ್ತಿದೆ ಪೂಜಿ ಶಾಪಿಂಗ್ ಬ್ಯಾಗ್ ಮಲ ಮಲ್ಲ ಕೈಟ್ ಯಾಂದಾಗ ಜಂತಲ್ಲಿ क्यों ऐसे तुले रासी अम्मा रोड तुले इतना तेज वो हाई कोर्ट है जो हां वो क्या है वो हाई कोर्ट गेले वाह ओय्यो ಇದು ಕಣ ಕದಂಟು ವಾವ್ ಇಲ್ಲಲ್ಲ ಬಷ್ಟ ಅಂದ ಕನ್ನಡಿ ಮೋರೆ ಪೂರ ಟ್ಯಾನ್ ಆಗ್ತುಂಡು ಇಲ್ಲ ಇದ್ರ ಎಂಚ ಬೆಂಗಳೂರು ಮಸ್ತ್ ಪಿರಾ ಕಾಲಾಡು ತಿರುಗದುಂಡ ಎಂಚ ಆಯ್ತದು ಅಂಚ ಫೀಲ್ ಆಪುಂಡು ಈ ಸಿಟಿ ಮಾತ್ರ ಹೈದ್ರಾಬಾದ್ ಪರ್ಫ್ಯೂಮ್ ತಿಕ್ಕೊಂಡ್ಗೆ ಸಾಕತ್ ಇಪ್ಪುಂಡ್ಗೆ ಪೋನಗಡೆ ಒಂಜಿ ಸೈಕಲಿಗೆ ರಿಕ್ಷಾ ಡ್ರಾಪ್ ಮಾಡ್ತೀನಿ ಬಕ ಪನೋಂದು ಬರ್ತಾರೆ ಫುಲ್ ಒಂದೆಂಕಲ್ ಇತ್ತೆ ಪೋದಿಲ್ಲ ಮಂಗಾತ್ರಿ ಜೇಲಿ ಅರೆ ಈಗ ಕನ್ನಡ ಬರ್ಪುಜಿ ಆಂಡಲ ಹಿಂದಿಡ್ ಪಾತ್ರ ಒಂದು ಬರ್ತೀರಿ ಮಸ್ತ್ ಮತ ಪಂಡೇರಿ ಎಕ್ಸ್ಪ್ಲೈನ್ ಮಾಡ್ತೀರಿ ಸುಮಾರು ಮತ ಹಾಯ್ ಎಂಕಲ್ ಪಲ್ಸ್ ದಡೆ ಬೈದ ಒಂದು ಪೂರ ರಿಯಲ್ ಪಲ್ಸ್ ಮುಲ್ಪ ಪಲ್ಸ್ ತಗೊಂಡಲ್ಲೇ ಎಂಕಲ್ ಅವೆಂತೂ ಒಂದು ಪಟ್ಟಂಗ ಹಾಕೊಂಡಿಲ್ಲ ಮಂಡೆ ಚಾಯ್ಸ್ ಕುಲೊಂದು ಕಾಸುಂದ ಪನ ಫಸ್ಟ್ ಕಾಸುಂದ ಕಾಸು ಇದ್ದಂದ್ರೆ ಮಾಡ್ತೀನಿ ಸಸ್ತಾರ ಎಲ್ಲ ವಾಯ್ಸ್ ಬೋರ್ಡ್ ಓಲ್ಡ್ ಪಾರ್ಲಿಮೆಂಟ್ ಹೋದ ಅಂತ ಅವು ನ್ಯೂ ಪಾರ್ಲಿಮೆಂಟ್ಗೆ ಓ ಪ್ಲೇಸ್ ಬಿರ್ಲಾ ಟೆಂಪಲ್ ಪೈ
ಮಲ್ಲ ಸ್ಟ್ಯಾಚು ಕತ್ತಲೆಗು ಗೊತ್ತಾ ಒಂದಿಜ್ಜಿ ಮಾತ್ರ ವಿಷ್ಣುನ ಮಲ್ಲ ಸ್ಟ್ಯಾಚು ಸಕ್ಕತ್ತನ್ನು ಮಾತ್ರ ಬಿರ್ಲಾ ಮಂದಿರ್ ಒಂದಿನೀತ ಲಾಸ್ಟ್ದ ಇದು ಫೋನ್ ಅಲೌಡ್ ಇತ್ತು ಚಂಚ ಎಂಕ್ಲು ಫೋನ್ ದೀದೆ ಪೋದಿತ್ತ ಮುಲ್ಪನೆ ವೀಡಿಯೋ ಒಂದು ಪೆರೇಜ್ ಸಕ್ಕತ್ತಿತ್ತು ಮಾತ್ರ ಇಸ್ಕಾನ್ ಟೆಂಪಲ್ ಕನೆ ಫೀಲ್ ಆಂಡು ಏನ ಫ್ರೆಂಡ್ಸ್ ನಗ್ಲಿತ್ತೆ ಅವಳು ಪಿದಾಯ್ಡು ಫೋಟೋಸ್ ತೆತ್ತು ಬರ್ತಂದು ಪೋಯರು ರಿಟರ್ನ್ ಪಿದಾಡು ಟೆಂಪಲ್ದ ವೀಡಿಯೋ ಮಲ್ಪರೆ ಆಯ್ತು ದಾಲಲ್ಲಿ ಕನ್ನಡಕಾಯಿ ಫೋನ್ ಅಲೌಡ್ ಇಜ್ಜಿ ತಿರೇನ ಫ್ರೆಂಡ್ಸ್ ನಗ್ಲ ಅವಳು ಫೋಟೋ ತೆತ್ತೊಂದು ಬರೋದಿಲ್ಲಿರುತ್ತೆ ನಾನು ಮುಲ್ಪಡ್ದು ಪಿದಾಡು ಇನ್ನಿತ ಐಡೆಗೆ ಬ್ಲಾಗ್ ಕ್ಲೋಸ್ ಆಪು ಎಂಟು ಅಲ್ಪ ರೂಮ್ ಉಪ್ಪ ಇವಾಗ ಬೈ ಮೋಜ ಮಲ್ಲ ಕಲ್ಲಿ ಕೋಡೆಯನ್ನ ಬ್ಯಾಗ್ ಹಿಡ್ದದ ಅದನ್ನ ತಲೆ ನಿಂದೆ ಒಂದು ಎಂತ ಮಂದಿರ ಬಿರ್ಲಾ ಮಂದಿರ ಮುಲ್ಪದನೆ ಒಂದು ಪಜಿರನು ಗೆತ್ತು ಕೊರಿನಿ ಕೂಡ ರಪಕ್ಕ ಯಾನೆ ಬಂಡಿನಿ ಅಂದ್ರೆ ಕಲ್ವೆದಿ ಮೋಲೆ ಕಂದಿನಿ ಒಂದು ಎನ್ನ ಡೈರಿಗೆ ಹೋಗಿ ಲವ್ ಇಸ್ ನಾಟ್ ಫೇಕ್ ಲವರ್ ಆರ್ ಫೇಕ್ ಅಯ್ಯಪ್ಪ ಬಾಯ್ ಬಾಯ್ ಗಾಯ್ಸ್ ಅದಲಾಗಲ್ಲ ರೂಮ್ ಒಪ್ಪಿದಡಿಯೋದ್ರೆ ರಿಟರ್ನ್ ಬರ್ತೈತೆ ಊರಾಂಡ್ ಇದೇ ಮೊಲೆನ ಚಾರ್ಮಿನಾರ್ ಮತ್ತೆ ಬೈದಂಡೆ ಅದೇನೆ ತುಂಬ ಇದೆ ಈ ಕಲರ್ ಬರ್ನಾಗ ಇಂಚ ಆತ ಅಲ್ಲಿ ಟ್ರಾಫಿಕ್ದ ಧೂಳು ಅವೊಂದು ಪೂರ ಸ್ಕಿನ್ ಮತ್ತೆ ಫುಲ್ ಫ್ರೆಶ್ ಅಪ್ ಅವಡು ಏನಾಗುತ್ತದೆ ತೊಂದರೆ ಅದೇಂದು ಅಲ್ಲಿ ಕಂಡದ್ದು ಕೊರ್ನಿಯ ಇರೆ ಏನ ಡೈರಿ ಪಾಡ ಕಲ್ವಿದಿ ಮಲ್ಲ ತುಕ ಫ್ರೆಶ್ ಅಪ್ ಆಗ್ತದ ರೀಲ್ಸ್ ಮಾಡ್ತಂದಲ್ಲ ಎಂಕಲು ಇತ್ತೆ ವನಸ್ ಆದ್ ಬೈದ ರೂಮ್ಗು ವನಸ್ ಆದ್ ಬತ್ತದು ಒಂಜಿ ರಡ್ಡು ಮೂಜಿ ರೀಲ್ಸ್ ಮಲ್ತೊಂದುಲ್ಲ ಇಂಚನೆ ಕುಳೊಂಡ ಬಕ ಸುಮಾರು ಪನೊಂಡ ಇನ್ನಿತ ಬಗ್ಗೆ ಎಲ್ಲ ಪನ್ಪೇನು ಸಾಕತ್ ಲವ್ ಯು ಗುಡ್ ನೈಟ್ ಬಾಯ್